ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಒಂಜಿ ಬದನೆದ ಸ್ಪೆಷಲ್ ಗಸಿ ಮಲ್ಪುಗ ಒಂದೀಗ ಕನ್ನಡಡು ಬದನೆ ಎಣ್ಣೆಗಾಯಿ ಪನ್ಪೆರು. ಐತ ಸಿಂಪಲ್ ವರ್ಷನ್ ಯಾನು ಇಲ್ಲಡೆ ಎಂಚ ಮಲ್ಪುನು ಪಂದು ತೊಚ್ಪವೆ. ಮಸ್ತ್ ಸುಲಭ ಉಂಡು, ಹೆಚ್ಚ ಬಂಗಜ್ಜಿ ಬೇಗ ಆಪುಣೊಂದು ಬಲೆ ಎಂಚ ಮಲ್ಪುನೊಂದು ತೂಕ ಮೂಲೆ ಯಾನು ಪ್ಯಾನ್ ದೀತೆ. ಪ್ಯಾನ್ ಬೆಚ್ಚಾನಗ ಒಂದಕ್ಕೆ ಒಂಜಿ 2 ಚಮಚದಾತು ನೆಲಗಡ್ಲೆ ಪಾಡೊಂದುಲ್ಲೆ. ನೆಲಗಡ್ಲೆ ಇಷ್ಟ ಆವಂದಕ್ಕಲು ಪಾಡುಡ್ಚಿ ತೊಂದರೆ ಇಜ್ಜಿ ಮೂಲು 1 ಚಮಚ ಎಡ್ಮೆ ಬೊಕ 1 ಚಮಚ ಕಡಲೆಬೇಳೆ ಕೊಂಚ ಕಿನ್ಯ ಚಮಚಡು ಉರ್ದುಬೇಳೆ ಈತೇನು ಪಾಡ್ದು ಫಸ್ಟ್ಗೆ ನಮ್ಮ ಲಾಯ್ಕಡು ರೋಸ್ಟ್ ಮಲ್ಪುಗ ಒಂಜಿ 2 ನಿಮಿಷ ಒಂದಿನ ಸ್ಲೋ ಗ್ಯಾಸ್ಡ್ ಕಾಯೋಡು. ಒಂದು ಕಾಯಿ ಬೊಕ್ಕ 1 ಚಮಚ ಕೊತ್ತಂಬರಿ, 1/4 ಚಮಚದಾತು ಜೀರಿಗೆ ಬೊಕ್ಕ ಒಂಚೂರು ಮೆತ್ತೆ ಈತೇನು ಪಾಡ್ದು ಕೊಡೊಂಜಿ ನಿಮಿಷ ನಮ್ಮ ಕಾಯ್ಗ ಒಂದು ಕಾಯಿಂಡು ನೆಕ್ಕಿತ್ತು ನಮ್ಮ ಮುಂಚಿ ಪಾಡೊಂದುಲ್ಲೇನು ಒಂಜಿ ನಿಕ್ಲೆಗೇತು ಖಾರ ಬೋಡು ತೂದು ಪಾಡ್ಲೆ ಮುಂಚಿನ ಇನ್ನೆಲ್ಲ ಒಂಚೂರು ಫ್ರೈ ಮಲ್ಪುಗ ನೆಟ್ಟೆ ಕಾಯಾಗ ರೋಸ್ಟ್ ಮಲ್ಪುಗ ಒಂದು ಕಾಯಿಂಡು ಪ್ಯಾನ್ ಹಿಡ್ದು ದೆಪ್ಪುಗ ಪ್ಯಾನ್ ಬೆಚ್ಚನೆಂಡು ನೆಕ್ಕೊಂಚೂರು ಎಣ್ಣೆ ಪಾಡಿಯಾನು ಐನು ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ನೀರುಳ್ಳಿ ಈತೇನು ಪಾಡ್ದು ಒಂಚೂರು ಬಾಡಗ ಒಂದು ಬಾಡೊಂದು ಬನ್ನಗ ನೆಕ್ ತಾರಾಯಿ ಪಾಡೊಂದುಲ್ಲೇನು 1 ಕಪ್ಪು ತಾರಾಯಿ. ಇದು ಫ್ರೆಶ್ ತಾರಾಯಿ ಪಾಡ್ದೆ ಬೋಡನ ನಿಕ್ಕಲು ಡ್ರೈಲ ನುಂಗುದಿನ ತಾರಾಯಿಲ ಪಾಡುಲಿ ಒಂದೇನೊಂಜಿ ಬ್ರೌನ್ ಬಣ್ಣ ಬಣ್ಣ ಮುಟ್ಟ ಕಾಯೋಡು ಒಂದು ಮಸಾಲೆ ಪೂರ ಕಾಯಿಡು ಒಂದಿನತೆಯನ್ನು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ ತಾರಾಯಿ ನೀರುಳ್ಳಿಲ ಫುಲ್ ಪೂರ ಒಟ್ಟಿಗೆ ಪಾಡುಡು. ಇದಕ್ಕೆ ಪುಳಿತ ನೀರು ಪಾಡೊಂದುಲ್ಲೆ ಪುಳಿತ ಒಟ್ಟಿಗೆ ಒಂಜಿ ಲಿಂಬೆ ಪುಳಿತ ಗಾತ್ರದ ಒಂಚೂರು ಬೆಲ್ಲ ಬೊಕ್ಕ ಒಂಜಿ 1/4 ಚಮಚದಾತು ಮಂಜುಳದ ಪೊಡಿ ಬೊಕ್ಕ 1 ಚಮಚ ಉಪ್ಪು ಈತೇನು ಪಾಡ್ದು ಅಲೆಂಚ ಕಡೆಯೋಡು ಮಸಾಲೆ ಮೂಲಿಯಾನು ಬದನೆದೆ ತುಂದೆ ಒಂಜಿ 300 ಗ್ರಾಮ್ ತುಂಡೊಂದು ಅದನ್ನತ್ತೆ ಪಿರಾವುಡು ಅಲೆಂಚ ಕಟ್ ಮಲ್ಪೊಡು 4 ಭಾಗದ ಲೆಕ್ಕ ಮಲ್ಪೊಡು ಒಂದು ಪೂರ ಕಟ್ ಮಲ್ದು ತೊಂದೆ ಒಂದಕ್ಕೊಂದು ಮಸಾಲೆ ನಮ್ಮ ದಿಂಜಗ ತುಲೆಂಚ ಓಪನ್ ಮಲ್ತದು ಒಂದು ತೊಲೈ ಮಸಾಲೆನು ಪೂರ ದಿಂಜಾವಡು ಇಂಚ ಪೇಸ್ಟ್ ಉಲಾಯಿ ನುರ್ಪದು ದಿಂಜಾವಡು ಉಲಾಯಿ ಸರಿ ಒಯ್ತು ನೋಡು ಅಲ್ಲ ಇಂಚ ಏತ ಆಪುಂಡಾತು ಇಂಚ ದಿಂಜಲೆ ಪೂರ ಬದನೆಲ್ಲ ಇಂಚಿನೆಯಾನು ಮಸಾಲೆ ದಿಂಜದಲ್ಲಿ ಇಂಚ ದೀತೆ ಒಂದೊಂದು 5 ನಿಮಿಷ ಇಂಚಿನ ದೀಕ ತಯಪಂಡು ನಾವು ಒಯ್ತು ನೋಡು ಪೂರ ಮಸಾಲ ಉಲಾಯಿ ಉಪ್ಪು ಪೂರ ಮೂಲಿ ಎಣ್ಣೆ 2 ಚಮಚ ಪಾಡಿಯಾನು ಎಣ್ಣೆ ಬೆಚ್ಚಾಯಿ ಬುಕ್ಕ ಅಲ್ಲ ಇಂಚ ಬದನೆನು ಪೂರ ಒಂದಟ್ಟು ದೀವೋಡು ತುಲೆಂಚ ಇತ್ತೆ ಒಂದು ನಮ್ಮ ಬಾಯಿ ಮುಚ್ಚಿದು ಬೇಯ್ಪವಳು ನಾವು ಓಪನ್ದಿಂದ ಬೇಗ ಬೇಯ್ಪುಜಿ ಒಂಜಿ 5 ನಿಮಿಷ ಇಂಚಿನಿ ಬೇಯ್ಪಗ ಗ್ಯಾಸ್ ಸ್ಲೋ ದೀವೋಡು ಜಿನ ಕರಂಚು ನಾವು ಇತ್ತೆ ತುಲೆಂಚ ಫ್ರೈ ಆವೊಂದುಂಡು ಅರ್ಧ ವಾಶಿ ಒಂದು ಬೇಯ್ತುಂಡು ಒಂದಿನತೆ ಇಂಚಿನಿ ಕಲ್ಲಡದ ಒಂದಿತ್ತೆ ಬಿತ್ತಿತ್ತೆ ಒರಿದಿನ ಮಸಾಲೆ ನಮ್ಮ ಪಾಡ್ಗ ಮಸಾಲೆ ಮಸ್ತ್ ಮಲ್ದೆ ಅನ್ನೊಂದು ತುಲೆಂಚ ಮಿಕ್ಸ್ ಮಲ್ಪುಗ ಮಸಾಲೆ ಪಾಡ್ದು ನೀರು ಪಾಡಿನ ಅಗತ್ಯ ಹೆಚ್ಚಿ ನೀರು ಪಾಡಂದೇನೆ ಅಲ್ಲಿ ಇಂಚಿನಿ ಬಾಯಿ ಮುಚ್ಚಿ ಇದು ನಮ್ಮ ಒಂಜಿ 10 ನಿಮಿಷ ಒಂದೇನು ಬೇಯ್ಪವಡು 10 ನಿಮಿಷ ಅಂಡು ಗ್ಯಾಸ್ ಸ್ಲೋದಿದ್ದು ಬೇಯ್ಪವಡು ತುಲೆ ಒಂದು ಬದನೆಲ್ಲ ಇತ್ತೆ ಲಾಯ್ಕಡು ಬೇಯ್ದುಂಡು ಮಸಾಲೆಲ್ಲ ಎಡ್ಡೆ ಮಲ್ತು ಒಯ್ತೊಂದು ತುಲೆ ಗಸಿ ರೆಡಿ ಆತುಂಡು ತೂನಗನೆ ಮಸ್ತ್ ಟೆಂಪ್ಟಿಂಗ್ ತೋಜೊಂದುಂಡು ಒಂದು ಚಪಾತಿಗೂ ರೋಟಿಗೂ ಪೂರ ಭಾರಿ ಎಟ್ಟದ ಕಾಂಬಿನೇಷನ್. ಫ್ರೆಂಡ್ಸ್ ಮಲ್ತು ತೂಲೆ ಒಂದು ಬೇಗ ಆಪುಂಡು ಹೆಚ್ಚ ಟೈಮ್ ತಾಗುಜಿ ಮಸ್ತ್ ಟೇಸ್ಟಿಲ ಆಪುಂಡು. ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.